ಶ್ರೀ ಶಾಸ್ತ್ರಲಿಂಗ ಪೂರ್ತರೆ. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್, ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ನಾವರದಲ್ಲಿ ವಿಭಾಗದ ಫೈನಲ್ the ಸ್ಪರ್ಧೆ. ವಿಜಯ ಕರೆತ್ತ, ವಿಜಯ ಕರೆತ್ತ, ವಿಜಯ ಕರೆತ್ತ. ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ರಡ ನಂಬರ್ದಲ್ಲೂ 32ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರ ಕಮಲಕುಟ್ಟಡ ಭಾಗವಹಿಸೇನ ನಾವರದಲ್ಲಿ ವಿಭಾಗದ 53 ಜೊತೆಲೆಡೆ ಇಣಿತು ಕೊಡದ ಒಂದನೇ ಬಹುಮಾನ ಮುನಿಯಾಳು ಉದಯ ಕುಮಾರ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿಗೆ ಚಪ್ಪಾಲೆ. ವಿಕ್ರಮ ಕರಟ ಬತ್ತನ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲಿಗೆ ಇಣಿತ ಕೂಟದ ನಾವರದಲ್ಲಿ ವಿಭಾಗದ ಎರಡನೇ ಬಹುಮಾನ. 11.80, 11.83, .03. ನೆಕ್ಕೋರು ಚಪ್ಪಾಲೆ ಬೊಟ್ಟುಡು. ಒಂಜನೇ ಬಹುಮಾನ ತೀರ್ಪಡೆನ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟನ ರಡ ನಂಬರ್ದಲ್ಲಿ ಎನ್ಗಡೆನಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಿ. ಎರಡನೇ ಬಹುಮಾನ ತೀರ್ಪಡೆನ ನಿಟ್ಟೆಪರಪಾಡಿ ಸುರೇಶ್ ಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲಿ ಎನ್ಗಡೆನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ. ಉಬಾರ್ದ ವಿಜಯ ವಿಕ್ರಮ ಜೋಡುಕರ ಕಂಬಳಡು ನಾಡ್ದ ಎಲ್ಲಿ ವಿಭಾಗಡೆ ಗೆಲ್ತೀನಿ ಚಿತ್ನ ಟೀಮು ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ನ ಟೀಮ್ ದಾಖಲಾರಿ. ಇಂದು ಏರ್ ಮಾತಾ? ನಮ್ಮ ಟೀಮ್ ಒಂದು ಬೊಲ್ಲೂರು ಮಠ ಬೊಕ್ಕ ಮುನಿಯಾಲ್ ಎ ಬಿ ಉಂಡು. ಬೊಲ್ಲೂರು ಗೋಲ್ದಡಿ ಬೊಕ್ಕ ಮುನಿಯಾಲ್ ಉದಯ ಎಂಕಲ ಒಂಜಿ ಕಮ್ಮೆಂಟ್. ಎಂಚ ಅಂಡಿನಿ? ಫಸ್ಟ್ ಮೆಡ್ಲ್ ಆಂಡ್, ಖುಷಿ ಆಂಡ್. ಫಸ್ಟ್ ಮೆಡಲ? ಹಾಂ. ಓ, ನಾಡ್ದೇಟ? ನಾಡ್ದು ದಿಲ್ಲಿಟ್. ಓಕೆ, ಎಂಚ ಮುಗುಲ್ ರಾಜ್ಯಂತ ಬುದರಿಂಜ? ನಾನು ಚಂದ್ರೆ ಬಂದು ಒಂದು ಅಪ್ಪು ಅಪ್ಪು. ಚಂದ್ರೆಲ್ಲ ಅಪ್ಪುಲ? ಅಪ್ಪುಲ. ಎಂಚ ಜೋಶ್ ಟೀಮ್? ಎಡ್ಡೆ. ಎಡ್ಡೆ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟಿನ ವಿಷಯ ಹಿಡ್ದಲ್ಲ ಪಾತ್ಯರ ಜಾರನ ಟೀಮ್ ಪಂಡ ಜೋಸ್ತನ ಟೀಮ್ ಎಂಕಲ್ಲ. ಕಾರ್ಕಳ ಕ್ಷೇತ್ರಡೊಂಜಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರು ಕಾರ್ಕಳ ವಿಧಾನಸಭಾ ಕ್ಷೇತ್ರಡೊಂಜಿ. ಎಡ್ಡೆ. ದಾದಾನ್ ಪರ. ಖುಷಿಯಾನ್, ಖುಷಿಯಾನ್. ಬಂಗ ಆತಿತ್ತ ಒಂಜಿ ಖುಷಿಯಾನ್ ಜೋಶು ಪನೋಡ. ರಡ್ಲ ಫೇವರೇಟ್, ರಡ್ಲ ಕಂಜಿಲ್ ಪಾರ್ದತ. ಕಂಟಿನ್ಯೂಸ್ ಮೂಜಿ ಮೆಡ್ಲಾನ್. ಸೀರಿಯಸ್, ಈ ಸರ್ತಿ ನಾವರದಲ್ಲಿ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ರನ. ಎಲ್ಲಿ? ಎಲ್ಲಿಟ್. ಎಂಚ ಜೋಶ್, ಎಂಚ ಉಂಟು ಟೀಮ್? ಜೋಶ್ ಬಾರಿ ಖುಷಿ, ಇಂಚೇನೆ ಎಪ್ಪೋಡು. ಎಂಚಿನ ಫುಲ್ ಜೋಶ್. ಅವ್ಲು ಆಡೇಬಲೆ ಪೂರ ಉಲ್ಲೇರು ಅವ್ಲು ಜವನೇರು, ಫುಲ್ ಜೋಶ್ ಆಪ್. ಓಕೆ, ಎಂಚ ನಿಕ್ಲು ಬರ್ ದಾದಾನ್ ಪರ? ಮಸ್ತ್ ಖುಷಿ ಆಪು. ಮಸ್ತ್ ಖುಷಿ ಅವನುಂಡು. ಮಸ್ತ್ ಖುಷಿ ಆಂಡ್ ಅಪ್ಪು. ಅಂದು ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ನ ಟೀಮು ಗೆಲ್ತಿನ ಚಿತ್ತ ಟೀಮ್ನ ಪಾತೆರ್ಪಾಯ ಆಗ್ಲು ಪೂರ ಖುಷಿ ಟುಲ್ಲೇರು. ಈ ಸೀರೀಸ್ ಆಪುಂಡು ಒಂದು ಬಂದ ಚಿತ್ನ ಜೋಶ್ ಟುಲ್ಲೇರು. ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ನ ಟೀಮು ನನ ಬರ್ಪಿನ ಚಿತ್ತ ಗಮನಾಡ್ಲ ಎಡ್ಡೆ ಪ್ರದರ್ಶನ ಕೊರಡು. ನಿಕ್ಲೆಗ್ ಆಲ್ the best. ಎಂಗ್ಲಂಟು ಪಾತ್ರನಕ್ಕೆ ಧನ್ಯವಾದ. ಗೌತಮ್ ನೊಟ್ಟುಗು, ಗೌತಮ್ ನೊಟ್ಟುಗು ದಾಮೋದರ ತುಂಡಲೆ, ಸುದ್ದಿ ನ್ಯೂಸ್, ಉಬಾರ್. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.